ಹೆಲೋ ಫ್ರೆಂಡ್ಸ್, ಪೂರಕ್ಲೆಲ್ಲ ಅನ್ನಪೂರ್ಣೆ ಕಿಚನ್ಗೆ ಸ್ವಾಗತ. ತುಲೆ ನಮ ಗುಲಾಬ್ ಜಾಮೂನು ಎಂಚಾತಂಡು ಇಂಚ ನಮ್ಮ ಪೇಟದ ರೀತಿಡೆ ಪೇಟೆಡ್ ಕೊಣಪನೇಕಿ ಇಲ್ಲಡೆ ನಮ್ಮ ಮಲ್ಪುನು ಎಂಚ ಪಂಪೆ ತುಲೆಯಿನಿ ಸೂಪರ್ ಆಪುಂಡು. ತುಂಬ ಸಾಫ್ಟ್ ಆದ್ ಬಾಯ್ಡ್ ದೀಂಡ ಕರ ಉಂಡು ಅಂಚ ಗುಲಾಬ್ ಜಾಮೂನ್ ಆಪುಂಡು. ಸೇಮ್ ನಮ್ಮ ಪ್ಯಾಕೆಟ್ ಕೊಣತ ಮಲ್ತನೆ ಎಂಚ ಆಪುಂಡು ಅಂಚನೆ. ನಿಗುಲು ಒಂಜಿ ವೇಳೆ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಜನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಅಲ್ಲೇ ಬೊಕ ಮಸ್ತ್ ಜನಕ್ಕೆ ಶೇರ್ ಮಲ್ಪಲೆ. ತುಲೆ ಇತ್ಯಾನ ಈ ಗುಲಾಬ್ ಜಾಮೂನ್ಗೆ ದಾದಗೆ ತೊಂದೆ ಪಂಡ ಒಂದು ಮೈದಾ ಒಂತೆ ಕೋವಾ ಬೊಕ ಪೇರು ಮೈದಲ ಒಂದು ಕೋವಲ ಸೇಮ್ ಪ್ರಮಾಣ ಹೊಡೆದೆ ತೊಂದೆ ಅಂಚನೆ ಪೇರು ಚೂರಿ ಅವು ನಮಕ್ ಕಲಪರೆ ತಕ್ಕ ಇತ್ತೆ ನಮ್ಮ ಒಂಜಿ ಬೌಲ್ ದೆತ್ತೊಂಡೆ ಅನ್ಮೂಲು ಐಕ್ ಇತ್ತೆನ್ ಕೋವನ್ ಪಾಡ್ದು ಬೊಕ್ಕ ಮೈದಾ ಪಾಡ್ವೆ. ಫಸ್ಟ್ ಕೋವ ಪಾಡ್ಗ ಅವೇ ಬೊಕ್ಕ ಇತ್ತನ್ ಅವೇ ಕ್ವಾಂಟಿಟಿಡ್ ಮೈದಾ ಪಾಡ್ಯ ಇತ್ತೆ ಒಂದನ್ನು ಶೋಕ್ ಮಿಕ್ಸ್ ಮಲ್ಪೊಡು. ಶೋಕ್ ಮಿಕ್ಸ್ ಮಲ್ಪಲೆ ಅಂಚನೆ ತುಲೆ ಇತ್ತೆ ಶೋಕ್ ಮಿಕ್ಸ್ ಆಯ್ ಬೊಕ್ಕ ಇತ್ತೆ ಯಾನ್ ಚೂರು ಪೇರ್ ಪಾಡ್ವೆ ಐಕ್ ಏತ್ ಬೋರ್ಡ್ ಆತೆ ಪೇರ್ ಯೂಸ್ ಮಲ್ಪೆ ಯಾನ್ ಮೂಲಿತ್ತೆ ಮೂಲು ಒಂಜರೆ ಸ್ಪೂನ್ ದಾತ್ ಯೂಸ್ ಮಲ್ತೆ ಬೊಕ್ಕ ಬೋಡಂಡ ಪಾಡ್ಗ ದೇಪನ ನಮಕೊಂಜಿ ಉಂಡೆ ಕಟ್ಟಿಯರೆ ಬೋಡು ಅಂಚ ದಿಪ್ಪನ ನಿಗುಲು ಮಸ್ತ್ ಪೊರ್ತು ಒಂದು ಹಿಟ್ಟನ ಇಂಚನೆ ತಿಕ್ಕೊಂದಿಪ್ಪೊಡು. ಹಿಟ್ಟನ ಏತ್ ನಿಗುಲು ಪೊರ್ತು ಇಂಚ ತಿಕ್ಕ ಬರ ಆತ ನಿಗುಲಿಗೆ ಒಂದು ಗುಲಾಬ್ ಜಾಮೂನ್ ಸಾಫ್ಟ್ ಅದು ಶೋಕ್ ಅದು ಬರ್ಪುಂಡು. ತುಲೆ ಇಂಚನೆ ತಿಕ್ಕಲೆ ಬೊಕ್ಕ ತಿಕ್ಕದು ಒಂಜಿ 20 ನಿಮಿಷ ದೀಲೆ ಅಪಗ ಶೋಕು ಫ್ಲಫಿ ಆದ್ ಬರ್ಪುಂಡು. ತುಲೆ ಒಂದು ಹಿಟ್ಟು ಆಂಡ್ ಇತ್ತೆ ಅನ್ನೆಕ್ ತುಲೆ ಇಲ್ಲಲ್ಲೇ ಮಲ್ದಿನ ನೆಯ್ಯಿ ನಿಕ್ಲೆ ಗೊತ್ತುಂಡು. ನಾನು ಆಲ್ರೆಡಿ ಒಂದು ವಿಡಿಯೋ ಪಾಡ್ದೆ ನೆಯ್ಯಿ ಎಂಚ ಮಲ್ಪುನಂದು ಅವೇ ನೆಯ್ಯಿ ಅವೇನು ಯೂಸ್ ಮಲ್ತೊಂದುಲ್ಲೆ ಮೂಲು ಒಂಜಿ ಅರ್ಧ ಸ್ಪೂನ್ ನೆಯ್ಯಿ ಪಾಡ್ಯ ಅವೇನು ಶೋಕು ಇತ್ತೆ ಮಿಕ್ಸ್ ಮಲ್ಪೊಡು. ಮಿಕ್ಸ್ ಮಲ್ತದ ಶೋಕು ನನ್ನ ಒಂಜಿ 5 ನಿಮಿಷ ಅಂಚನೆ ತಿಕ್ಕಲೆ ಇಂಚನೆ ತಿಕ್ಕಲೆ ಶೋಕು ತಿಕ್ಕದು ಬೊಕ್ಕ ಒಂಜಿ ನೆನಪುದಿಲೆ ಮೂಲು ನಮ್ಮ ಜಾಸ್ತಿ ನೆಕ್ ಹಿಟ್ಟಗ ಒಂದು ಉಗುರು ತಾಗರೆ ಬಲ್ಲಿ ನಮ್ಮ ಕೈಟ್ ಉಗುರು ಇತ್ತಂಡ ಜಾಸ್ತಿ ಉಗುರು ಮಿನಿ ತಾಗಂಡ ಬೊಕ್ಕ ದಾಲ ಇಚ್ಚಿ ಒಂದು ನಮ್ಮ ಗುಲಾಬ್ ಜಾಮೂನು ಕ್ರ್ಯಾಕ್ ಬರ್ಪುಂಡು ಆತೆ ಇವುಲು ಆಯ್ನಾತ್ ಅಂಗೈ ಬೊಕ್ಕ ಬಿರೆಲುನೇ ಯೂಸ್ ಮಲ್ಪಲೆ ಒಂದು ಗುಲಾಬ್ ಜಾಮೂನ್ ಮಲ್ಪನ ಒಂದೊಂಜಿ ನಿಕ್ಲೆಗೆ ಆನ ಟ್ರಿಕ್ ಪನ್ನಿ ನಿಕ್ಲ್ನ ಉಂಡೆ ಕ್ರ್ಯಾಕ್ ಆರೆ ಬಲ್ಲಿ ಬಂದು ತುಲೆ ಇಂಚ ಶೋಕು ಮಿಕ್ಸ್ ಮಲ್ತದು ನನ್ನಲ ಏನೊಂಜಿ 10 ನಿಮಿಷ ಇಂಚನೆ ಮಿಕ್ಸ್ ಮಲ್ತ ಶೋಕು ತಿಕ್ಕೆ ಹಿಟ್ಟನ ಅಂಚಾಂಡ ನಿಕ್ಲೆಗೆ ಲ್ಯಾಕ್ ಬರ್ಪುಂಡು ಅವು ಗುಲಾಬ್ ಜಾಮೂನು ಐಕ್ ಬನ್ನಿ. ಇತ್ತೆ ಒಂದಿನ ನಮ್ಮ ಒಂಜಿ ಮುಚ್ಚಳಡ್ ಮುಚ್ಚಿದೇಕ ಒಂದಿನ ದಾಯಿಗ್ ಮುಚ್ಚಿದೀಪುನ ಪಂಡ ಒಂತೆ ಪೊರ್ತು ಮುಚ್ಚಿಂಡ ಅವು ಅಂತೆ ಶೋಕು ಉಬ್ಬುದು ಬರ್ಪುಂಡು ಗುಲಾಬ್ ಜಾಮೂನು ಹಿಟ್ಟು ಒಂತೆ ಪೊರ್ತು ಕಲತದಿಂದ ಎಂಚ ಚಪಾತಿ ಶೋಕು ಸಾಫ್ಟ್ ಬರ್ಪುಂಡು ಅಂಚನೆ ಒಂದುಲ. ಇದು ಸಕ್ಕರೆ ಪಾಕ ಮಲ್ಪುಗ ನಮ್ಮ ಐಕ್ಯಾನು ಒಂಜಿ ಬೌಲ್ ಸಕ್ಕರೆ ದೆತ್ತೊಂದೆ ಬೊಕ್ಕ ಅವೇ ಬೌಲುಡು ಒಂಜಿ ಫುಲ್ ಬೌಲ್ ನೀರು ಪಾಡ್ವೆ ಅವೇ ಕ್ವಾಂಟಿಟಿಡ್ ನೀರು ಪಾಡ್ದು ಕೊದ್ದೆ ಬಿಡು ನಮ್ಮ. ನಾನು ದಯಪ ಒಂಜಿ ಬೌಲ್ ಸಕ್ಕರೆ ದೆತ್ತೊನಿ ಪಂಡ ಎನ್ನ ಕೋವಲ ಮೈದಲ ಸೇರ್ದು ಒಂಜಿ ಬೌಲ್ ಆಪುಂಡು ಐಕೆನ ಆತೆ ಕ್ವಾಂಟಿಟಿ ಸಕ್ಕರೆ ಪಾಕಲ ಮಲ್ಪುನು ಐಕೆ ಒಂಜಿ ಬೌಲ್ ನೀರು ಇತ್ತೆ ಒಂದನ್ನು ಶೋಕು ಸಕ್ಕರೆನ ಕಲಡಗ ನಮ್ಮ ಸಕ್ಕರೆ ಕಲಡನೆಟ ಇಂಚನೆ ಚಮಚ ತಿರ್ಗ ಒಂದಿಪ್ಪುಲೆ ನಿಕ್ಲು ತುಲೆ ಶೋಕು ಕಲಡೊಂದು ಬತ್ತುಂಡು ಸಕ್ಕರೆ ನಿಕ್ಲೆ ಒಂಜಿ ಮಸ್ತ್ ಜನತ ಒಂಜಿ ಮಸ್ತ್ ಜನಕ್ಕೆ ನೆತ್ತ ಸಕ್ಕರೆದ ಪಾಕ ಎಂಚ ಮಲ್ಪುನೊಂದು ಆಪುಜಿ ಮಸ್ತ್ ಕನ್ಫ್ಯೂಷನ್ ಇಪ್ಪುನು. ಇನ್ನು ನಿಕ್ಲೆ ಯಾನು ಸುಲಭದ ಒಂಜಿ ಟ್ರಿಕ್ ಪನ್ನೊಂದುಲ್ಲೆ ತುಲೆ ನೆಕ್ ನಮ್ಮ ದಾಲ ಇಜ್ಜಿ ಒಂಜಿ ಒಂದು ಸಕ್ಕರೆ ಐತೆ ಕಲಡಿ ಬೊಕ್ಕ ಒಂಜಿ ಕೊದಿ ಒಂಜಿ ಬಬಲ್ಸ್ ಬರೆ ಸ್ಟಾರ್ಟ್ ಆಯ್ ಬೊಕ್ಕ ಕರೆಕ್ಟ್ ನಿಗುಲು ಟೈಮ್ ತುಲೆ ಆ ಬಬಲ್ಸ್ ಬತ್ತಿ ಬೊಕ್ಕ ಒಂಜಿ ಆಜಿ ನಿಮಿಷ ಕೊದ್ದಿಂಡ ಯಾರುಂಡು ಆಜೇ ನಿಮಿಷ ಕೊದ್ದಿಂಡ ಯಾವುಂಡು ಅವೇ ಜಾಸ್ತಿ ಕೊದ್ದೊಡುಂದಿಜ್ಜಿ ನಿಕ್ಲೆಗೆ ಯಾನು ರಡ್ಡ್ ಟ್ರಿಕ್ ಪಂಡೆ ಒಂಜಿ ಉಂಡೆ ಮಲ್ಪುನಗ ಇಂಚಂದ್ ಬೊಕ್ಕೊಂಜಿತೆ ಶುಗರ್ ಸಿರಪ್ ಎಂಚ ಮಲ್ಪುನಂದ್ ಅಂಚ ಒಂದು ಮೇನ್ ಇಪ್ಪುನೆಟ್ ರಡ್ಡೆ ಗುಲಾಬ್ ಜಾಮೂನು ಮೇನ್ ಪಂಡ ಒಂಜಿ ಉಂಡೆ ಮಲ್ಪುನಲ ಒಂಜಿ ಶುಗರ್ ಸಿರಪ್ಲ ಒಂದು ರಡ್ಡ್ ಗೊತ್ತಿತ್ತನ ನಿಗುಲು 100% ನಿಕ್ಲ ಗುಲಾಬ್ ಜಾಮೂನು ಕರೆಕ್ಟ್ ಬರ್ಪುಂಡು. ತುಲೆ ಒಂದು ಸಕ್ಕರೆ ಕಲಡುಂಡು ಇತ್ತೆ ನಮ್ಮ ಆಲ್ಮೋಸ್ಟ್ ಕಲಡುಂಡು
ಇತ್ತೆ ನಮನೆಕ್ ಏಲಕ್ಕಿ ಪಾಡೊಡ್ತುಲೆ ಯಾನ್ ಮೂಲು ಒಂಜಿ ಏಲಕ್ಕಿನ ಕಟ್ ಮಲ್ತ್ ಪಾಡಿಯ ಎಂಚನೆ ಗುದ್ದುದು ಪಾಡ್ದಿಜಿ ಕಟ್ ಮಲ್ತ್ ದಯಪಂಡ ಒಂದು ಕೊದ್ದಿಯುಂಡು ಅಂಚ ಐತೊಟ್ಟಿಗೆ ಕೊದ್ದಿಯುಂಡು ಸ್ಮೆಲ್ ಬರ್ಪುಂಡು ಪರಿಮಳ ನಿಕ್ಲೆ ಬೋಡಾಂಡ ಇತ್ತೆ ಒಂಜಿ ಅರ್ಧ ಸ್ಪೂನು ರೋಸ್ ವಾಟರ್ಲ ಪಾಡೊಲಿ ಕೇಸರ್ಲ ಪಾಡೊಲಿ ಇತ್ತೆ ಪಾಡೊಲಿ ಬೊಕ್ಕ ಇತ್ತೆ ನಮುಂದು ಮುಚ್ಚಿದೀಕ ಒಂಜಿ ಬಬಲ್ಸ್ ಬರ್ನೆಟ ಇಪ್ಪಡ ತುಲೆ ಇತ್ತೆ ಬಬಲ್ಸ್ ಬತ್ತಂಡು ತುಲೆ ಸೈಡ್ ಬಬಲ್ಸ್ ಬರ್ರೆ ಸ್ಟಾರ್ಟ್ ಆಡ ನನ ಇತ್ತೆ ನಿಗುಲು ಕರೆಕ್ಟ್ ಟೈಮ್ ತುಲೆ 5 ನಿಮಿಷ ಕೊದ್ದಿಂಡ ಯಾರುಂಡು ಒಂದೆರ್ದು 5 ನಿಮಿಷ ಕೊದ್ಯೋಡು ನನ ಯಾ ಮಿಡ್ಲುರ ದೆತ್ತು ತೋಜ್ಪವೆ ತುಲೆ ಕೊದ್ಯೋನುಂಡು ಆತಜಿ ಟೈಮ್ ಆತಜಿ ತುಲೆ ಕರೆಕ್ಟ್ ಯಾನಿತ್ತೆ 5 ನಿಮಿಷ ಆಂಡೇರ್ನ ಏನು ಟೈಮ್ ತೂದೆ ದೀತನ ಇತ್ತೆ ಆಲ್ಮೋಸ್ಟ್ ಕೊದ್ದಿಡು ಬೋಟಂಡಲ ನಮ್ಮವರ ಚೆಕ್ ಮಲ್ಪುಗ ಅರ್ಧ ಎಳೆ ಪಾಕ ಬರ್ಪುಣ ಅಂದು ತುಕ ನಿಗಲ್ ತೋಡೊಂದು ಇಜ್ಜಿ ಅವು 100% 5 ನಿಮಿಷ ಅವನ ಬರ್ಪುಂಡೆ ಅಂಚ ಪಾಕ ಅಂಡಲೆ ಅನಂಜಿ ತೂಯಿನಿ ಅವು ನಿಕ್ಲೆ ತೋಜೊಂದಿಜ್ಜಿ ಬರೋನುಂಟುಲೆ ಕಟ್ಟ ಒಂದೊಂದು ಮಧ್ಯಡು ಅರ್ಧ ಎಳೆ ಪಾಕ ಒಂಡ ಅಂಚನೆ ಅವು ಮಧ್ಯಡು ಕಟ್ಟ ಆಪುನಾತೆ ಅಲೆ ಆತೆ ಅವು ನಿಕ್ಲೆ ಕರೆಕ್ಟ್ ಸಕ್ಕರೆ ಪಾಕ ಕೈಕ್ ಅಂಟುಂಡು ಅಪ್ಪಗ ನಿಗಲೆ ಗೊತ್ತಾಪುಂಡು ಅರ್ಧ ಎಳೆ ಪಾಕ ಆತಡಂದು ನಿಕ್ಲೆ ಮುಂಚೂಡ ಅರ್ಧ ಎಳೆ ಪಾಕಲ ಕನ್ಫ್ಯೂಷನ್ ಆಪುಂದಾಂಡ ಬೊರ್ಚಿ ನಿಗುಲು ಕರೆಕ್ಟ್ ಟೈಮಿಂಗ್ಸ್ ತೂಲೆ ಒಂಜಿ ಕೊದ್ದಿ ಬತ್ತಿ ಬೊಕ್ಕ 5 ನಿಮಿಷ ಕೊದ್ದಿಂಡ ಏತಲ ಯಾರು ತುಲೆ ಒಂದು ಇಂಚುಲೆ ಅರ್ಧ ಎಲೆ ಪಾಕ ಬತ್ತಂಡು ಅವು ಸಕ್ಕರೆ ಪಾಕ ಕರೆಕ್ಟ್ ಚೌಲಿ ಆಯಿ ಬೊಕ್ಕನೆ ನಮ್ಮ ಪಾಕ ತೋಡು ಅಮಸರ ಮಲ್ತಂಡೆ ಆಪುಜಿ ಎಂಚೂರು ಅಮಸರನೆ ಮಲ್ತೆ ವಾಂಡ್ ಇತ್ತೆ ಸೈಡ್ ದಿಯೆ ಇತ್ತೆ ತುಲೆ ನಮ್ಮ ಹಿಟ್ಟನ್ನು ತುಲೆ ಏತ ಸಾಫ್ಟ್ ಬೈದಣ್ಣಂದು ತುಲೆ ಒಂದಿತ್ತು ತುಲೆ ನಮ್ಮ ಉಗುರುಜ್ಜಿ ಖಾಲಿ ಮೂಜಿ ನಮ್ಮ ಬಿರೇಲೆಲ್ಲ ಅಂಗೈಲ ಯೂಸ್ ಮಾಡ್ಬಿಡು ಇತ್ತೆ ನಂಜಿ ಪ್ಲೇಟ್ ಪಾಡ್ದು ಶೋಕ್ ಅವೇನು ಕೂಡ ತಿಕ್ಕವೆ ಅಂಚನೆ ಯಾನ್ ಅಲ್ಪ ಸಕ್ಕರೆ ಪಾಕನ ಜಾದು ಗ್ಯಾಸ್ ಬಂದ್ ಮಲ್ತದು ಮುಚ್ಚಳ ಮುಚ್ಚಿದಿದ್ದು ಬತ್ತೆ 5 ನಿಮಿಷ ಆಂಡ್ ಪಂಡ ನಿಕ್ಲೆಗ 5 ನಿಮಿಷ ಆಯ್ಬೊಕ್ಕ ಬಂದ್ ಮಲ್ತಂಡ ಆನಂದು ಇತ್ತೆ ತುಲೆ ಒಂದು ಹಿಟ್ಟನ್ನು ಕರೆಕ್ಟ್ ಶೋಕ್ ಇಂಚನೆ ತಿಕ್ಕೊಡು ತಿಕ್ಕದ ಬೊಕ್ಕ ಉಂಡೆ ಮಲ್ಪೊಡು ತುಲೆ ಇತ್ತೆ ಶೋಕ್ ನನೊಂಜಿ ಯಾನು ಎಕ್ಕಡೆ ಆಲ್ರೆಡಿ 15 ನಿಮಿಷ ಆತುಂಡು ಇತ್ತೆ ಕೂಡ ದೆತ್ತದು ಕೂಡ ತಿಕ್ಕೆ ಯಾನೊಂಜಿ 2 ನಿಮಿಷ ಇತ್ತೆ ತುಲೆ ಎಲೆಲ್ಯ ಕಟ್ ಮಲ್ಪುಗ ನಮ್ಮ ತುಲೆ ಉಗುರುಡು ಕಟ್ ಮಲ್ಪೊಡ್ಚಿ ಖಾಲಿ ಬಿರೇಲುಡೆ ಕಟ್ ಮಲ್ಪಲೆ ಅವು ಸಾಫ್ಟ್ ಉಂಡು ಹಿಟ್ಟಲ ಇಂಚನೆ ಎಲೆಲ್ಯ ಪೂರ ಕಟ್ ಮಲ್ತದ ಹೋಂಗ ಒಕನಿಗಲೆ ನನೊಂಜಿ ಏನು ಉಂಡೆ ಇಂಚ ಮಲ್ಪುನು ಅಂಟುತ್ತಲೆ ಈತು ಕಟ್ ಮಲ್ತದಿ ಉಂಡೆ ಇತ್ತೆ ಉಂಡೆ ಮಲ್ಪುದು ನಮ್ಮ ಖಾಲಿ ಅಂಗೈಡೆ ಉಂಡೆ ಮಲ್ಪೊಡು ನೇನು ಬಿರೇಲು ಒವೇ ಒಂಜಿ ಬಿರೇಲು ಪೂರ ತಾಗರೆ ಬಲ್ಲಿ ಖಾಲಿ ಅಂಗೈಡೆ ಒಂದು ಮೂಜಿನೆ ಟ್ರಿಕ್ ನಿಕ್ಲೆ ಯಾನ್ ಪನ್ಪುನ ಗುಲಾಬ್ ಜಾಮುನ್ದ ಖಾಲಿ ನಮ್ಮ ಅಂಗೈಡೆ ತಿಕ್ಕದ ಉಂಡೆ ಮಲ್ಪೊಡು ಕ್ರ್ಯಾಕ್ ಬರಂದಿಲ್ಲಕ ಉಂಡೆ ಮಲ್ಪಲೆ ನಿಕ್ಲು ಆತೆ ಜಾಸ್ತಿ ಒತ್ತುದು ಉಂಡೆ ಮಲ್ಪೊಡ್ಚಿ ನಿಕ್ಲ ಗುಲಾಬ್ ಜಾಮೂನ್ ಬೊಕ್ಕ ಉಬ್ಬುದು ಬರ್ಪುಜಿ ಐಕ್ ಬನ್ನಿ ಒಂದೇ ನಿಶ್ತ ಯಾನ್ ಒಂಜಿ ಬೌಲುಡು ಪಾಡ್ದು ಕಟ್ ಮಲ್ತಿತ್ತೆ ಫಸ್ಟ್ ಉಂಡೆ ಮಲ್ಪರೆ ಅವೇನು ಪೂರ ಒಂಜಿ ಬೌಲು ಪಾಡ್ದೀಕ ದಯಪಂಡ ನಮಕ್ ಫಸ್ಟಿಗೆ ಬಂತೆ ಗುಲಾಬ್ ಜಾಮೂನ್ ಮಲ್ಪನಾಗ ಐತ ತೇವಾಂಶ ಐತೊಂಜಿ ಪಸೆ ಇಪ್ಪುಂಡು ನಿಕ್ಲೆ ಇಂಚ ಓಪನ್ ನಾವು ಡ್ರೈ ಆಪುಂಡು ಡ್ರೈ ಆಂಡ ನಿಕ್ಲೆ ಗುಲಾಬ್ ಜಾಮೂನ್ ಕ್ರ್ಯಾಕ್ ಬರ್ಪುಂಡು ಅಂಚ ಬನ್ನಿ ಅವೇನಿತ್ತೆ ಅಂಚ ಸೈಡ್ ದಿಯಾನು ಇತ್ತೆ ಒಂದು ರಪ ರಪ ಉಂಡೆ ಮಲ್ಪುಗ ನಮ್ಮ ಒಂದು ಒಂತೆ ಇಪ್ಪುನು ಆತ ಪಕ್ಕ ಡ್ರೈ ಆವಂದು ಮಸ್ತ್ ಇತ್ತಂಡ ನಿಗುಲು ಖಂಡಿತ ಮುಚ್ಚಿದಿಲೆ ಇತ್ತಲೆ ಅವೇನು ನಾನು ಅಂಚನೆ ಬೇಗ ಬೇಗ ಉಂಡೆ ಮಲ್ಪೆ ಅಂಗೈಡೆ ಮಲ್ತೊಂದುಲ್ಲೆ ನಿಗ್ಲಿ ತೂವೊಂದುಲ್ಲಾರು ಅಂಗೈ ಮಾತ್ರ ಯೂಸ್ ಮಲ್ತೊಂದುಲ್ಲೆ ನಾನು ಕ್ರ್ಯಾಕ್ ಇಜ್ಜಿ ಒಂಜಿಲ್ಲ ಕ್ರ್ಯಾಕ್ ಬರಂದಿಲ್ಲಕ್ಕ ಅಂಚನೆ ತುಳಿತಾನು ಮುಚ್ಚಿದೀನಿ ನಿಗ್ಲೆ ಪನ್ನಿ ಇತ್ತೆ ಮೂಲ ಅಗತ್ಯ ಇಜ್ಜಿ ದಯಪಂಡ ಮೂಲು ಒಂತೆ ಇಪ್ಪುನ ಎನ್ನಡ ಹಿಟ್ಟು ಮಲ್ದನ ಮಸ್ತ್ ಮಲ್ಪುನಂಡ ನಿಗ್ಲು ಖಂಡಿತ ಇಂಚ ಮುಚ್ಚಿದಿಲೆ ಇಜ್ಜಿನ ನಿಕ್ಲು ನಾವು ಉಂಡೆ ತೇವಾಂಶ ಆಯ್ತಾ ಖಾಲಿ ಪೋಪುಂಡು ಇದು ತುಲೆ ಇಂಚನೆ ಶೋಕು ರೌಂಡ್ ಮಲ್ಪಲೆ ಬೊಕ್ಕ ಪೂರ ಉಂಡೆಲ್ಲ ಮಲ್ಪಲೆ ಅಂಗೈಯೇ ಯೂಸ್ ಮಲ್ಪಲೆ ಒವ್ವೇ ಕಾರಣಕ್ಕೆ ನಿಕ್ಲ ಉಗುರು ತಾಗ ಬರ್ಚೆ ಐಕ್ ತುಲೆ ಇಂಚನೆ ನಮ್ಮ ಮಾತ ಉಂಡೆಲ್ಲ ಶೋಕು ಒಂಜಿ ಕ್ರ್ಯಾಕ್ ಇಜ್ಜಂದಿಲಕ್ಕ ಉಂಡೆ ಮಲ್ಪುಗ ಏತು ಸುಲಭ ನಮಕ್ ಇಲ್ಲಲಿ ಗುಲಾಬ್ ಜಾಮೂನ್ ಮಲ್ಪುನ ಅಂಚನೆ ಟೇಸ್ಟ್ ಎಲ್ಲ ಸೂಪರ್ ಇಪ್ಪುಂಡು ಬಾಯ್ಡ್ ದಿನ ಕರವುಂಡು ಅಂಚ ಆಪುಂಡು ಸೇಮ್ ಪೇಟೆದ ಸ್ಟೈಲೇ ಖಂಡಿತ ವರನಿಗಳು ಟ್ರೈ ಮಲ್ಪಲೇವು ನಾನು ಏರೆಗ್ಲ ಒಂದು ಆಪುಜಿ ಪನಿಯರ್ ಹೆಜ್ಜಿ ಖಂಡಿತ ಪ್ರತಿ ಒರಿಯಾಡಲ ಒಂದು ಕರೆಕ್ಟ್ ಬರ್ಪುಂಡಿಗ್ಲಿ ಇಂಚ ಫಾಲೋ ಮಲ್ತಾರಡ ಯಾನು ಒಂಜಿ ಟಿಪ್ಪನ್ನ ಬುಡ್ತುಜಿ ತುಲೆ ಇದು ಪೂರ ಕಟ್ ಮಲ್ತೊಂಡೆ ಇಂಚ 2 3 4
14 ಉಂಡೆ ಆ್ಯಂಡ್ ಟೋಟಲ್ ಒಂದೇ ನೀತಿ ಒಂಜಿ ಪ್ಲೇಟ್ ಮುಚ್ಚಿ ದೀಪ ದಯಪಡ ನಮ್ಮ ಎಣ್ಣೆ ಕಾಯರು ದೀವೋಡು ಆತ್ನೆಟ ನಮ್ಮ ಓಪನ್ ದೀಪನ್ ಬಿಡ್ಚಿ ಒಂಜಿ ಪ್ಲೇಟ್ ಮುಚ್ಚಿ ದೀಕ ಯಾನಿಕ್ಲಿ ಪಂಡ ಆಯ್ತ ಪಸೆ ಪೋರೆ ಬಲ್ಲೆನ ತುಲೈತೆ ಯಾನ್ ಮುಲು ಎಣ್ಣೆ ಯಾನ್ ಚೂರು ಎಣ್ಣೆ ಯೂಸ್ ಮಲ್ದೆನ ಯಾನ್ ಒವೇ ವಿಷಯಲೆಪ್ಪಡು ಒವೇ ತಿಂಡಿ ಅವಡು ಯಾನ್ ಒಂತೆ ಎಣ್ಣೆ ಯೂಸ್ ಮಲ್ಪುನ ದಯಪಂಡ ನಮ್ಮ ಎಣ್ಣೆನ ಜಾಸ್ತಿ ಸಲ ಯೂಸ್ ಮಲ್ಪರಲ್ಲಿ ಒಂಜಿ ಸಲ ಯೂಸ್ ಮಲ್ತರೆ 3-4 ಸಲ ಯೂಸ್ ಮಲ್ಪೊಲಿ ಬೊಕ್ಕ ಅವೇನು ಯೂಸ್ ಮಲ್ಪರವಲ್ಲಿ ಬೊಕ್ಕ ವೇಸ್ಟ್ ಅವು ಐಕೆ ಆಯ್ನತ್ ಕಮ್ಮಿ ಎಣ್ಣೆ ಯೂಸ್ ಮಲ್ಪುನ ತುಲೈತೆ ಒಂದು ಎಣ್ಣೆ ಕಾಯಿಂಡ ತುಕ ಒಂಜಿ ಪಾಡೆ ತುಲೆ ಅಂದು ಕಾಯೊಂದು ಬತ್ತುಂಡು ಎಣ್ಣೆ ಚೂರು ಚಮಚ ಮುಟ್ಟ ಹೊಡ್ಚಿ ಮಿತ್ತು ಚೂರು ಎಣ್ಣೆ ತೇಪಲೆ ಇಂಚ ಮೆಲ್ಲ ಚಮಚ ಯೂಸ್ ಮಲ್ಪನ ಜಾಗ್ರತೆ ಕ್ರ್ಯಾಕ್ ಹಾಕೊಂಡು ಐಕ ಮೆಲ್ಲ ಚೂರು ಮೆಲ್ಲನೆ ಮಲ್ಪಲೆ ಬೊಕ್ಕ ನಿಕ್ಲೆ ಏನು ಬೊಕೊಂಜಿ ರೀತಿ ಪನ್ಪೆ ಎಂಚ ನಿಗ್ಲೊಂದು ಮಲ್ಪೊಡೊಂದು ನಿಗ್ಲು ಫಸ್ಟ್ ಮಲ್ಪುನಾಂಡ ಖಂಡಿತ ಚಮಚನ ಯೂಸ್ ಮಲ್ಪೊಡ್ಚಿ ಏನು ಎಂಚ ಮಲ್ಪೊಡೊಂದು ಪನ್ಪೆ ಇತ್ತೆ ಒಂದು ಕಾಯಿಂಡು ನಮ್ಮ ಪೂರ ಐತ ಉಂಡೆನು ಪಾಡ್ಗ ನಿಗ್ಲು ಫಸ್ಟ್ ಟೈಮ್ ಗುಲಾಬ್ ಜಾಮೂನ್ ಮಲ್ಪುನಾಂಡ ನಿಗ್ಲು ಇಕ್ಕುಡೊಂಜಿ ಟ್ರಿಕ್ ಪನ್ಪೆ ಗುಲಾಬ್ ಜಾಮೂನ್ ಉಡೆ ಒಂದಿಲಕ್ಕ 100% ನಿಕ್ಲಿಗ ಶೋಕು ಬರ್ಪಿಲ್ಲಕ ಅನ್ಕೊಡೊಂಜಿ ಟ್ರಿಕ್ ಪನ್ಪೆ ತುಲೈತೆ ಪೂರ ಒಂದು ಪಾಡಿಯ ಉಂಡೆನ ಮೆಲ್ಲ ಪಾಡ್ಲೆ ವರಾನೆ ಪಾಡೊಡ್ಚಿ ಇತ್ತೆ ಒಂದೇ ನಮ್ಮ ತುಲೆ ಒಂದು ಎನ್ನ ಕುಡೊಂಜಿ ಟ್ರಿಕ್ ಬನ್ನಿ ನಿಕ್ಲೆಗ್ ಕಾಲಿ ಇಂಚ ಒಂಜಿ ಎಣ್ಣೆನ ಬಣಲೆಡ್ ಇಂಚೆ ಕಾಲಿ ಬಣಲೆನೇ ತಿರ್ಗಲೆ ಅಪ್ಪಗ ನಿಗಲ್ನ ಉಂಡೆ ಕ್ರ್ಯಾಕ್ ಬರ್ಪುಚ್ಚಿ ನಿಗಲು ಸ್ಪೂನ್ ಪಾಡ್ಯ ಒಟ್ಟಾರೆ ಪಂಡ ಯಾನ್ ಪಾಡಿ ಎಮ್ಮುಲು ಸ್ಪೂನು ಪಾಡ್ವೆ ತುಲೆ ಎತ್ತೆಲ್ಲ ಪಾಡ್ಯ ಸ್ಪೂನು ಅವು ಯಾನ್ ಮೆಲ್ಲನೆ ಪಾಡ್ವೆ ನಮ್ಮ ಒಟ್ಟಾರೆ ಸುರುಕು ಸ್ಪೂನ್ ಪಾಂಡ ಅವು ಕ್ರ್ಯಾಕ್ ಬರ್ಪುಂಡು ಐಕ್ ನಿಗಲು ಫಸ್ಟ್ ಟೈಮ್ ಮಲ್ಪುನಾಂಡ ಬಣಲೆಡೆ ಇಂಚ ತಿರ್ಗಲೆ ಅವು ದಾಲ ಪ್ರಾಬ್ಲಮ್ ಇಂಚೆ ಜಾಗ್ರತೆ ಮಾತ್ರ ಎಣ್ಣೆ ಬೆಚ್ಚೊಂಡು ಅಗಾಲದ ಒಂತೆ ಬಣಲದ ತೊಂಡನೆ ಎಡ್ಡೆ ತುಲೆ ಇತ್ತೆ ಕಾಯೊಂದು ಬತ್ತನ ಆಲ್ಮೋಸ್ಟ್ ಕಾಯಿಂಡು ತುಲೆ ವಾವ್ ಸೋ ಕಲರ್ ಬತ್ತದ ಸೂಪರ್ ಇತ್ತೆ ಆಂಡೊಂದು ಯಾರು ಇಂಚ ಮಲ್ತನ ನಮಕ್ ಪೂರ ಸುತ್ತಲ ಕಾಯಿಂಡು ಕಲರ್ಲ ಒಂಚೆ ಲೆಕ್ಕ ಬರ್ಪುಂಡು ಇತ್ತೆ ತುಲೆ ಒಬ್ಬುದು ಬತ್ತುಂಡು ಒಂತೆ ನನ್ನ ಸಕ್ಕರೆ ಪಾಕ ಪಾಂಡ ಅವು ಅಂತ ಹೀರ್ದು ಒಬ್ಬುಂಡು ಯಾರು ನಮ್ಮ ಒಂದು ಇತ್ತೆ ನಮ್ಮ ದೆಪ್ಪುಗ ತುಲೆ ಒಂಜಿ ಕ್ರ್ಯಾಕ್ ಇಜ್ಜಿ ನೆಟ್ ನಿಕ್ಲು ಇಂಚನೆ ಫಾಲೋ ಮಲ್ತಾರೆ ನಿಕ್ಲನೆಲ್ಲ ಗುಲಾಬ್ ಜಾಮೂನ್ ಒವ್ವೇ ರೀತಿ ಕ್ರ್ಯಾಕ್ ಆಪುಜಿ ತುಲೆ ಇತ್ತೆ ಸಕ್ಕರೆ ಪಾಕ ಬೆಚ್ಚ ಮಲ್ತಿತ್ತ ಐಕೆ ಅವು ಸಕ್ಕರೆ ಪಾಕ ಬೆಚ್ಚನೆ ಇಪ್ಪುಡು ಚೌಲಿ ಅವರೇ ಬಿಡ್ರಲ್ಲಿ ಐಕೆ ಅಂಪನ್ನಿ ಫಸ್ಟ್ ನಮ್ಮ ಮೂಲು ಉಂಡೆ ಮಲ್ಪರೆ ಪೋನಾಗ ಸಕ್ಕರೆ ಪಾಕ ಮಲ್ತಿದ್ದು ಪೋಂಡಾಂಡು ಬತ್ತದು ಕಾಯ್ತದ ಐಕೆ ಪಾಡ್ರೆ ಹಾಪುಡು ತುಲೈತೆ ಪೂರ ಸಕ್ಕರೆ ಪಾಕಗ ಪಾಡಿಯ ಕಾಯ್ತದೆ ಎಣ್ಣೆ ಹರ್ತದ ತೋಜೋತಲೆ ಎಂಚ ಪೂರ ಮಿಕ್ಸ್ ಮಲ್ತದು ನಮ್ಮ ಮಿನಿಮಮ್ ಒಂಜಿ 2 ಗಂಟೆ ದೀವೋಡು ಇಂಚನೆ 2 ಗಂಟೆ ದೀ ಬೊಕ್ಕ ಶೋಕು ಸಕ್ಕರೆ ಪಾಕನ ಒಯ್ತೊಂಬುಂಡು ತುಲೆ ಐತೆ ನಮ್ಮೊಂದು ಮುಚ್ಚಿದ ದೀಕ ಒಂಜಿ 2 ಗಂಟೆ ದೀಕ 2 ಗಂಟೆ ಆಯಬೇಕು ಎಂಚಾತಂತ ತೊಯ್ಪಾವೆ ತುಲೆ ಇತ್ತೆ ಆಂಡ್ ಇತ್ತೆ ತುಲೆ ಎಂಚಾತನ ತುಲೆ ಗುಲಾಬ್ ಜಾಮೂನು ಏತೈತೆ ಸಕ್ಕರೆ ಪಾಕನ ಹೀರಿದು ಮಲ್ಲ ಹತ್ತದ ಬೊಕ್ಕ ಒಂಥರ ಸ್ಪಾಂಜಿ ಆದ ಶೋಕ್ ಇಪ್ಪುಂಡು ಸ್ಮೂತ್ ಇಪ್ಪುಂಡು ಈಗಲೇ ಸರ್ವಿಂಗ್ ಪ್ಲೇಟಿಗೆ ಪಾಡ್ದು ತೋಜವೆ ತುಲೆ ಇದೇನು ಪೂರ ಸರ್ವಿಂಗ್ ಪ್ಲೇಟಿಗೆ ಸರ್ವ್ ಮಲ್ತೋದಲ್ಲೇ ಸೇಮ್ ನಮ್ಮ ಪೇಟೆಡ್ ಗುಲಾಬ್ ಜಾಮೂನ್ ಹೋಟೆಲ್ ರೆಸ್ಟೋರೆಂಟ್ ಓಲ್ಲ ನಮ್ಮ ತಿಂಡ ಎಂಚೆಪ್ಪುಂಡು ಸೇಮ್ ಅಂಚನೆ ಉಂಡು ತುಲೆ ಸೇಮ್ ನಿಕ್ಲೆ ಬೋರ್ಡ್ ಸೈಜ್ ಚೂರು ಮಲ್ಲ ಮಲ್ತುಂಡ ಅಪ್ಪುಂಡು ಯಾನ್ ಮೀಡಿಯಮೇ ಮಲ್ತೆ ಭಾರಿ ಮಲ್ಲ ಸೈಜ್ ಮಲ್ತಜಿ ತುಲೆ ಇದು ನಮ್ಮ ಗುಲಾಬ್ ಜಾಮೂನ್ ರೆಡಿ ಐತ ಮೇಲಿಗೆ ಚೂರು ಸಕ್ಕರೆ ಪಾಕನ್ ಪಾಡೊಂದುಲ್ಲ ಏನು ಇತ್ತೆ ನಿಕ್ಲು ಗಾರ್ನಿಷ್ ಮಲ್ಪರೆ ಬೋಡಂಡ ಡ್ರೈ ಫ್ರೂಟ್ಸ್ ದೆತೊನೊಲಿ ಯಾನ್ ಮುಲ್ ದಾಲ ದೆತೊಂದುಜಿ ನಿಕ್ಕೆ ಯಾನ್ ಖಾಲಿ ತುಲೆ ಐಟ್ ಏಲಕ್ಕಿ ಪಡ್ದಿತ್ತೆ ಅವಿನೆತ್ತ ಮಿತ್ತು ಪಾಡ್ವೆ ಸೂಪರ್ ತೋಜುಂಡು ಜೋಕ್ಲಿಗಂತೂ ಮಸ್ತ್ ಇಷ್ಟ ಗುಲಾಬ್ ಜಾಮೂನು ನಿಗ್ಲು ಖಂಡಿತ ಅವರ ಟ್ರೈ ಮಲ್ಪಲೆ ಬೊಕ್ಕ ಎಂಚಾತನೊಂದು ಎಂಕ ಪನ್ಲೆ ಖಂಡಿತ ಮಸ್ತ್ ಜನಕ್ಕೆ ಶೇರ್ ಮಲ್ಪಲೆ ಪೂರಕ್ಲ ಸಬ್ಸ್ಕ್ರೈಬ್ ಮಲ್ಪರೆ ಪನ್ಲೆ ತುಲೆ ಅಂಟೊಂಜಿ ಕಟ್ ಮಲ್ತ ತೋಜವೆ ತುಲೆ ಏತ್ ಸ್ಮೂತ್ ಆದ್ ಬೈದಳು ತುಲೆ ಸೂಪರ್
ಬರ್ತದೆ ಸೇಮ್ ನಿಕುಲು ಪೇಟೆಡ್ ಎಂಚ ಉಂಡು ಅಂಚನೆ ಬೈದರೆ ಟೆಕ್ಸ್ಚರ್ ಆಯ್ತಾ ಖಂಡಿತ ನಿಗಲ ಇಷ್ಟ ಆಪುಂಡು ಮಲ್ತು ತುಲೆ ಜೋಕ್ಲೆಗ್ ಮಲ್ತು ಕೊರ್ಲೆ ತುಲೆ ಸೇಮ್ ಟು ಸೇಮ್ ಅಂಚನೆ ಪಿದೈ ಹೋಟೆಲ್ ಪೋತಿನ ನಮ್ಮ ಇಲ್ಲಲ್ಲೇ ತಿನ್ನಲಿ ಖಂಡಿತ ಅವರ ಟ್ರೈ ಮಲ್ಪಲೆ ಎಂಚಾತನ ಪಲ್ಲೆ ಥ್ಯಾಂಕ್ ಯು.